ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಪುಳ್ಯಕಾಂಡದ ಗುಡ್ ಮಾರ್ನಿಂಗ್. ಪುಳ್ಯಕಾಂಡ ಪಂಡ ಒಂಜಿ 5 ಗಂಟೆಲ್ ಹಾಕದೇನ ಅಂದೇನೆ ಪಂಡ ಇಲ್ಲಡೆ ಇರ್ಲಿಚ್ಚರಿ ಯಾನ್ ಮಿಕ್ಕಿ ದೊಡ್ಡ ಮಾಮ ಇತ್ತೇಜನ ಅಕ್ಕಲಮ್ಮಲ ಇಜ್ಜೇರು ಅಜ್ಜ ಪೂರ ಟಿಫಿನಿಗೆ ಮಾತಾವಡತೆ ಬೇಗಲ ಹಾಕದೆ ಬಕ್ಕ ಇಲ್ಲದ ಬೇಲೆಲ್ಲ ಮಾತಾವಡು ಇಜ್ಜಿನ ಅಮ್ಮ ಮಂತಂದು ಇತ್ತೇರು. ದಾದೋಶೆ ಪಂಡ ಅಕ್ಕಗ್ ಕೋಡೆ ಮಧ್ಯಾಹ್ನ ಜೋರು ಪೇನ್ ಬರ್ತದೆ ಅಂಚ ಪಕ್ಕ ಅಮ್ಮಲೆ ತೊಂಪೋಯಿರು ಹಾಸ್ಪಿಟಲ್ಗೆ. ಅಂಜಾವೆ ಮಧ್ಯಾಹ್ನ ಪೂತಿನಕುಲು ರಾತ್ರಿ 5 ಗಂಟೆಗೆ ಎಣ್ಮರೆ ಮುಟ್ಟ ಪಿದಾಯ್ಡ್ ಕುಲೊಂದಿರ್ಕೆ ಬೆಡ್ ಇಜ್ಜಿಗೆ ಅಡ್ಮಿಟ್ ಮಲ್ಪೆರೆ. ಅಡ್ಮಿಟ್ ಮಲ್ಪೆರೆ ಪೂರ ಬರೆದಿತ್ತೇರು ಅಂಡ ಬೆಡ್ ಇಜ್ಜಿಗೆ ಅವ್ರು ದಾದಂತ ಪನ್ಪುನು ಅಲೆಗ್ ಒಂಜಿ ಬೇನೆಡ್ ಕುಲ್ಲರೆ ಆಪುಜಿ ಆಂಡಲ ಬಾಕಿ ತಕ್ಲೆ ಮಲ್ಲಿ ಪೇಷಂಟ್ ಗಾಂಡಲ ಒಂಜಿ ಅಡ್ಜಸ್ಟ್ ಮಲ್ಪೊಲಿ ಅವು ಲೆಜ್ಜಿ ಅವೇ ಎಣ್ಣುನು ಇತ್ತೆಲ್ಲ ತೆಗೆದು ಇಜ್ಜ ಅಂದ್ ರಾತ್ರಿ ಇಡೀ ನಿದ್ರೆಲ್ಲ ಬೂರ್ತಿಜಿ. ಅಲ್ಲಿ ಮುರಣಿ ರಾತ್ರಿ 12 ಗಂಟೆ ಶುರು ಆಗ್ತಾನೆ ಪಂಡು ಬೇನೆ ಬರ್ಪುನ್ ಪೋಪುನ್ ಬೇನೆ ಬರ್ಪುನ್ ಪೋಪುನ್ ಅಂಚೆ ನಾವು ನಿತ್ತನಿಗೆ ಪಕ್ಕಲೆ ನಡಿರಿಡಾಂಡ ದಾದ ಮಲ್ಪುನ್ ಇಂಕ್ಲೆ ಪಕ್ಕಲ ಸಮಾಧಾನ ಮನ್ಪ ಜೊಪ್ಪ ಆಂಡ ಜೇಜಲ ಅಲ್ಲಿ 12 ಗಂಟೆಲಿ ಹಾಕದಿನ ಅಲ್ಲಿ 4 ಮುಟ್ಟ ಉಂದೆ ಲಕ್ಕುನು ಕುಲ್ಲುನು ಉಂದೆ ಮಂತಂತಲ್ಲ ಪಕ್ಕ 4 ಬಕ್ಕ ಚೂರು ಜೆತ್ತಲ್ಲ ಅಂದ್ರೆ ಆತು ಬಕ್ಕ ಬಸ್ಸಲ್ಲ ಅಂಚ ಅಮ್ಮಡೆ ಮನೆ ಇಂಚಿನ ಬೇನೆ ಮಿನಿ ಆಂಡ ಮಧ್ಯಾಹ್ನಲ್ಲಿ ಕೊಂಪೋಲೆ ಅಂತಂದ್ರೆ ಆಯ್ಕಾವೆ ಮಧ್ಯಾಹ್ನ ಕಾಲ್ ಮಾಡಿ ಬಂದಿರು ಮಧ್ಯಾಹ್ನ ಒಂಜಿ 11 ಗಂಟೆ ಅಂಚನ ಬಂದಿರು ಅಲ್ಲಿ ತೊಂಬುಕ್ಕಲ್ಲ ಅಂಚಿನ ಬೇನೆ ಬರ್ಕೊಂಡು ಹೋಗ್ಕೊಂಡು ಆಯ್ಕೆ ಅವು ಪೋಲೆ ಅಂತ ಬಂದೆ ಅವು ಎತ್ತದ ಆದಾತನದು ಹೆಂಗೆ ಗೊತ್ತಿಜ್ಜಿ ಇಲ್ಲ ಇರತ್ತೆ ಡೈಲಿ ಕಾಲ್ ಮಾಡ್ಬಿಲ್ಲ ಕಲಿಜ್ಜಿ ಅವೇ ರಾತ್ರಿ ಕಾಲ್ ಮಾಡ್ಬಿಟ್ಟಾಗ ಅಂಚ ಪಂಡಿಯರು ಬೆಡ್ ತಿಕ್ಕಿದ್ಸಿ ನಾನೆಲ್ಲ ಪಿದಾಯ್ಡೆ ಇಲ್ಲ ಏತುಲಿ ಕುಲ್ಲುಲ್ಲ ಆ ಚೇರಿರು ನಮಕು ಒಂಜಿ 10 ನಿಮಿಷ ಚೇಡುಕುಲ್ಲ ಮೇ ಕೈ ಬಚ್ಚುನ್ ಮಾರ ಅವ್ಳು ಇಂಚ ಮಲ್ಪುರ ಅಮ್ಮಗೂ ಮತ್ತೆ ಇಜ್ಜಿಗೆ ಜೊಪ್ಪರ ಪುರ ಆಯ್ತು ಫಸಿಲಿಟಿ ಪಂಡ ಪ್ರೆಗ್ನೆನ್ಸಿ ತಗೊಳ್ತಿ ಫೀವರ್ ಇತ್ತು ಅಕ್ಕಲಿಗೆ ಇಜ್ಜಿಗೆ ಅಕ್ಕಲೋಲ ಐತೆ ನೋಡ ಜೊಪ್ಪೋಡ ಆಗ ಮಸ್ತೆ ಅದಕ್ಕೆ ಅಂತ ನಾವು ಗೌರ್ಮೆಂಟ್ ಅಂತ ಮಲಪು ನೆಗ್ಗೆ ಜೈದೆ ಆಗಲ್ಲ ಚಾಪುರ ಮಂದಿ ಚಾ ಕೈತು ಕೊಡೋದು ನಿಂದು ಚಾಕ್ರೆಲ್ಲ ಮಲ್ಪು ನಾನು ಆಯ್ತು ಬೇಲೆ ಟೈಮ್ ಆಗ್ತದೆ ಅವರು ಇಜ್ಜಿನ ಕಾಣದ ಶಿಫ್ಟಿಗೆ ತೊಂದು ಟೈಮ್ ಅಂತದೆ ಈಗ ಅಮ್ಮ ಬಂದರು ಅಷ್ಟು ಬೇಗ ಕೋಚಿನಲ್ಲ ಎಲ್ಲ ಗೊತ್ತಿರ್ತಿದ್ದು ಅಕ್ಕ ಚೂರು ಹೆಲ್ಪ್ ಮಾಡ್ತೀವಲ್ಲ ಮಾಮನ ಒಂಚೂರು ಬೇಲೆ ಮಲ್ಪುಡದು ಕಾಂಡೆ ಮಂತಿಲ್ಲ ಕೂಡ ಬಯ್ಯ ಬತ್ತು ಪಾಪ ಆಯನೆ ಮಲ್ಪುಡೆ ಆ ಬಣ್ಣಾಗಿಂತ ಲೇಟ್ ಆಪು ಅಂತ ದೊಡ್ಡ ಕಾಸು ಫುಲ್ ರೇಟ್ ಬರ್ತೇವೆ ಮಾಮನಿಗೆ ಮೀಪಾಲ್ ಕೊಟ್ಟು ಡ್ರೆಸ್ ಮಾಡಿ ಚೇಂಜ್ ಮಾಡ್ತೀವಿ ಅಂಚ ಕೋಡೆ ಕಾಲ್ ಮಾಡ್ಕೊಂಡೆ ಈ ಕ್ಲೀನ್ ಮಾಡ್ತಾರೆ ಕೋಚ್ ಬರ್ತೆ ಅಂದೆ ಆ ಬಣ್ಣಗ ನೀಲರೆ ಬಕ್ಕ ಬರ್ತಿದ್ದೆ ಪಾಪ ಆಯನೆ ಪೂರ ಕ್ಲೀನ್ ಮಂದಿ ಇರ್ತಾರೆ ಅಂಚ ಮಾಡಿದ್ರೆ ನಾನು ಎಂಚಿನಿ ನಾನು ಕುಂಟರ್ದಲ್ಲಿ ಈ ನಮ್ಮ ಬರ್ಸ ಬರೋದು ಉಂಟಾಗ ಒಂಚೂರು ಸರಿ 8 ಗಂಟೆ ಹಾಜರೇನಾದ್ರು ಈಗ ನಾನಂತೆ ಕುಂಟಿಗ್ರಂಡು ಬಾಜನ ಪುರ ತೆಕ್ಕಿತಾಂಡು ఒక చాలా అంతకు మాట్లాడు ముక్కు మంచిగా దాదా దాదా ಓಕೆ ಮಾತ ಬೇಲೆ ಅದು ಎನ್ನ ಬೇಲೆಗೂ ಪಿತಡಿಯ ದಿನತ್ತ ನಿಟುಂಜಿ ಕೆಸರಿಡು ಪೋಯರ್ಲ ಆಪುಜಿ ತುಲಿ ಆ ಕೆಸರು ಒಯ್ಟೆ ಚೂರು ಜಾಗ ಉಂಡೈತೆ ಗಾಡಿ ಕೊಂದು ಕೂಡ ಕೆಸರು ಆಗ್ತಾನೆ ಹೇಳ ಹೇಳ ಏರಿ ನೀನು ಗುರ್ತಾನೆ ಜಿಂಕ್ ಗುಂಡೆ ಹಾಕೇನಾ ಅಲ್ಲ ಉಲ್ಲೆ ಗುಂಡೆ ಯಾಕೆನ ನಿಕ್ಕ ಹೊಲ್ತು ಬರ್ತೀನಿ ಅದು ಬರ್ತೀನಿ ಬಿಲಾಡವಿ ಮಂಗೆ ಅತ್ತ ನಾಯಿ ಅತ್ತ ಆಯ್ತಲ್ಲ ಆಯಾ ಉಲ್ಲೆ ಕೋಡಿಡು ಇಪ್ಪು ಹೆಂಗೆ ಬಸ್ ಬರ್ತೀನಿ ಅಂಪ ಬಾಯ್ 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 ಅರ್ಧಂಬರ್ಧ ರೋಡಕ್ಕೂ ಫಿಲಪ್ ಮಾಡ್ತಂದಿಲ್ಲ ಪೂರ ದಾದಂತೂ ಅವು ಒಂದೇ ದಿನದ ಬರ್ಸು ಗೋಪುಲ ಕೊಂಡನ ಪಾಡ್ದಿನ
ತೊಲೆಗೆ ಓಲ ಅದೇ ಗೊತ್ತಿಲ್ಲ. ಮಸ್ತ್ ಖುಷಿದ ವಿಷಯ ಶೇರಾದ ಪಂಡ ಅಕ್ಕ ಪೆದ್ಯಾಲಿಗೆ ಡೆಲಿವರಿ ಆಂಡ್ ಅಕ್ಕನ ಅವು ಇಂಕ ಸಡನ್ಲಿ ಮೆಗ್ಗೆ ಕಾಲ್ ಬಂತು ಪಂಡೇನ ಅಕ್ಕಗೆ ಡೆಲಿವರಿ ಆಂಡ್ ಅಯ್ಕ್ ದಾದ ಬಾಲೆ ಒಂದು ಕೇಳ್ದೆ ಬಾಲೆ ದಾದಂ ಪಂತ ಜೇರು ಪಂಡ ಇಮೇಗ್ ಪಾಯರ್ ಇಚ್ಚಿ ಬಾವಾಗ್ಲ ಅಮ್ಮಗ್ಲ ಮಂತ್ ಪಾಯರೆಗೆ ಅಂಚ ಬಾಲೆ ಓನ್ ಪಂತೆ ಓಂಡಲ ಮಲ್ಲೇಜಿ ಒಂಜಿ ಎಡ್ಡೆಡ್ ಡೆಲಿವರಿ ಆಂಡದ ಅತ್ತೆಗೆ ಅವು ಒಂಜಿ ಕಾಂಡಿಡ್ ದಿಂಚಿ ನನಗೆ ಇದು ಕಾಲ್ ಮಂತೆನ ಇಂಕಿ ಗೊತ್ತುಜಿ ದಯಪಂಡ ಯಾ ಮೂಲು ಬೇಲೆದ ಗೊತ್ತು ಅಮ್ಮ ಮಿಗ್ಗೆ ಬಾವಿ ಪೂರ ಅವಳುಳ್ಳೇರು ಇಂಕ ಮೂಲು ಬೇಲೆ ಮಲ್ಪರ್ಲು ಒಂಜಿ ಕೊಡಿಡು ಮನಸ್ಸೇಜ್ಜಿ ಮಂಡೆ ಪೂರ ಅವಳೇ ಉಂಡು ಕಾಂಡಿಡ್ ದಿಂಚಿ ನಂಗೆ ಮಸ್ತ್ ಖುಷಿ ಅಂದೆ ದಾದಂಗೆ ಗೊತ್ತಿತ್ತೆ ಕಾಲ್ ಮಲ್ಪೆ ಪಂಡೆ ಸಡನ್ಲಿ ಹೊರ ನಿಕ್ಲೇಡ್ ಹೊರ ಪನ್ಕ ಓನೆಲ್ಲ ಮಲ್ಲೆ ಪಾಪ ಎಕ್ಕಡೆ ಅಮ್ಮ ವಿಡಿಯೋ ಕಾಲ್ ಮಾಡ್ತೀರು ವಿಡಿಯೋ ಕಾಲ್ ಮಾಡ್ಕೊಂಡಾಗ ಅಲ್ಲಿ ಪೂರ್ಣಗ ನಿಂಗೆ ಸತ್ಯ ಗುಲ್ಪೆರ ಬತ್ತ ಅಲ್ಲಿ ಆಗ್ತದ ಅದ್ಭುತ ರೇಪಂಡ ದುಮ್ಮಡು ತಾಳ ಕನ್ನಡ ಚೂರು ನೀರು ಪರಡೆಗೆ ಅತ್ತು ಯಾಮ್ ಗುಲಿಪಡ ಅಲ್ಲಿಗೆ ಮನಸ್ಸು ಕರದು ಹೋಗ್ಬಿಡ ತೇಂಕ್ಲ ಅಲ್ಲೊಂದು ಚೂರು ಬೇನೆ ಹಿಡಿತಂಡೆ ಮನಸ್ಸು ರಪ್ಪ ಕರದು ಫೈನಲಿ ಯಾರು ಚಿಕ್ಕಿ ಆಯೆ ಅಂಚ ಒಂದಿತ್ತೆ ನನ್ನ ಕೂಡು ಎಲ್ಲ ಮಿನಿ ಕಡುಪುರ ಇರುತ್ತೆ ಇನಿಯತ್ತೆ ನಾನು ಒಂಜಿ 5 ದಿನ ಕುಲ್ಲವಿರ ಅಂದ್ರೆ ಎಲ್ಲ ಮೀನು ಪೋಡು ಮೆಗ್ಗಿಯಾಗಿತ್ತು ತುಯ್ಯರೆ 4 ಗಂಟೆ 5 ಗಂಟೆ ಮುಟ್ಟೆ ಟೈಮಿಂಗ್ ಉಂಡಿಗೆ ಅದಾಗ ಪೋಯರೆಗೆ ಬಾವೆತ್ತೆ ಪೋಯಿರು ಕಂಡನಿಗೆ ಬಿಡ್ಬೇರು ಕಂಡನಿಗೆ ಲಪ್ಪೆಗ್ಲ ಬಕ್ಕ ಮೆಗ್ಗೆ ಬಕ್ಕ ಪೋಪಿಗೆ ತುಯ್ಯರೆ ನಾನು ಯಾನ್ ಮೀನಿ ಎಲ್ಲ ಮೀನಿ ಪೋಡು ಬಯ್ಯಾಡಲ್ಲ ಊರು ಅಂಚ ನಿಕ್ಕೇಡ ಪನ್ಕ ಪಾಪ ಇಂಕ ಎಂಜನಗಡೆ ಒಂಥರ ಬೇಜಾರ ಅವನಿತ್ತು ನಾನು ಫೈನಲ್ ಎಂಕಲ್ಲ ಇಲ್ಲ ಕೊಂಚಿ ಬಾಬು ಬರ್ತಂಡು ಕಿನ್ನಿ ಬಾಬು ಬರ್ತಂಡು ನನ್ನ ದಾದ ಕಾಲ್ ಮಾಡ್ತು ದಾದ ಪಂತಿರು ಗೊತ್ತಾಗ್ತದೆ ತೆಂಪಕ್ಕ ಬರ್ತದೆ ತುಲೆಯಲ್ಲಿ ಎಮ್ಮೆ ಬತ್ತಿ ಬಯ್ಯನಾಗ ಕಾಯ್ದಪ್ಪ ಮೇ ಪಾರ್ಟಿ ಗೋರುಡತ್ತ ಓ ಪಾರ್ಟಿ ಅವಳು ಮಾತಿದ್ ಅವಳು ಪುರ ಕೊಟ್ಟು ಲಕ್ಷ್ಮಿ ಬತ್ತಿನತಾ ಆಯ್ಕಿಲ್ಲಡೆ ನಮ್ಮ ಇಲ್ಲಾಗ ಲಕ್ಷ್ಮಿ ಬರ್ತೀನಿ ಎಂಕುಲು ಏನಿದಿತ್ತ ಪೊಣ್ಣಾಂಡ ಲಕ್ಷ್ಮಿ ಬರ್ಪುಣು ಒಂದು ವರಮಹಾಲಕ್ಷ್ಮಿ ಪೂಜೆಗೆ ಒಂದು ಆನಂದ ಅಷ್ಟೇಮಿಗೆ ಕೃಷ್ಣ ಬರ್ಪುಣು ಅವು ಪರ್ಬರಡ್ಲ ಒಟ್ಟಿಗೆ ಹಾಪುಣು ಎಂಗಲ್ಲಿ ಇನ್ನಿತ ಪಾರ್ಟಿ ವೀನು ಕೊಂಚ ಪಾರ್ಟಿ ಗೋರ್ನಿ ಯಾನ್ ಚಿಕ್ಕೇನ ಲೆಕ್ಕುಡ ಬ್ಯಾಟಿಂಗ್ ಅವನುಂಡ ಇನ್ನು ಬಣ್ಣಗಳ ಲೇಟ ಅಂಡು ಕತ್ತಲೆ ಬಾರ್ದಿಂತುಲೆಗೆ ಬಸ್ ಬತ್ತುಂಡು ನನ್ನ ಅವೆಟ್ಟೆ ಪೋಪುನು ಉಂಟು ಇಲ್ಲಾಗ ಬತ್ತೆ ಗೈಸ್ ನನ್ನ ನೊಪ್ಪು ಕೈಪ್ ತಪುರ ಅಟನೆ ಆವಡತ್ತೆ ನನ್ನ ಕೈಪು ತೆತ್ತಿದ ಸಾರು ಮಲ್ಪುಕ ಅಂದ ಬಾವೆಲ್ಲ ಉಲ್ಲೇರು ಅಂಚ ಕೈಪುಗೆ ರೆಡಿ ಮಂತೆ ನನ್ನ ಕಾಂಡೆದ ಚಾಕ್ ದಾಲ ತಿಂಡಿ ಆವಡತ್ತೆ ಇಂಕ್ಲೆ ಗಂಡ ಮಲ್ಲೆಜ್ಜಿ ಬಾವೆರು ಉಲ್ಲೇರತ್ತೆ ಐಕ್ ಬಂದ ಕಡೆದು ದೀಗೆ ನಾನು ಪೂರ ಬೇಲೆ ಅದು ದಾದಿ ಪೂರ ಬೇಲೆ ಇವಾಗ ಕುಂದ್ವಿ ಕ್ಲೀನಿಂಗ್ ದನಿ ಪೂರ ಒತ್ತರ ಮಂದಿಪ್ಪು ನಾನು ಅಂಚ ಯಾನ ನನ್ನ ಸದ್ಯಗೂ ಬೇಗಡು ವೀಡಿಯೋ ಪಾಡ್ರೆ ಪೂಜಿ ದಯಪಂಡ ಇಲ್ಲಡು ತುಂಡ ಒಂಜಿ ಇಂಚಿನ ಸಿಚುವೇಶನ್ಲ ಉಂಡು ಒಂಜಿ ಬೋಡಿಡು ಎಂಕ್ ಟೈಮ್ ಇಜ್ಜಿ ಬೇಲೆ ಅದು ಇಲ್ಲಡು ಬತ್ತದು ಇದು ಪೂರ ಬೇಲೆ ಅನ್ನಗನೆ ಆಪುಂಡು ಅಂಚಿ ಇಂಚಿ 10 ಗಂಟೆ ಆಪುಂಡು ಆಯ್ಬಾಕ ಸಾಕ ಆಪುಂಡು ಏ ಪೂರ ಪಜೆಕ್ ಬೂರ್ಜಿಂದ ಆಪುಂಡು ಅವೇ ಯಾನ ಇಕ್ಕಿನ ಕಡೆ ಸುರುಕು ಪನ್ನೇನು ಸದ್ಯಗೂ ವೀಡಿಯೋ ಪಾಡುಜಿ ಚೂರು ವೆಯ್ಟ್ ಮಲ್ಪುಲಿ ಯಾನ್ ಮುರಳಿಂಚಿಲ ವೀಡಿಯೋ ಪಾಡ್ದು ಐನಾಜಿ ದಿನ ಅಂಡಂದು ವೀಡಿಯೋ ಪಾಡಂದನೆ ಐಕೆ ಪನ್ನಿ ಬೊಕ ಕೆಲವೇರು ಮೂಲು ವೀಡಿಯೋ ಪಾಡುಜಲು ಎಂಕುಲು ದಯ ಅಲೇನು ಸಬ್ಸ್ಕ್ರೈಬ್ ಮಲ್ಪೊಡು ಪಂದು ಗೆತ್ತದು ಬಿಟ್ಪೇರು ಐಕೆ ಅನಿಕಡೆ ಸುರುಕಿ ಪನ್ನಿ ದಯ ಪಂಡ ಇಂಚ ಮಾತ ಆವೊಂದುಂಡತಿಲ್ಲಡು ಅವೇಕು ಅಂಚ ಎಂಕಲ ಒಣಸ್ ಮಾತ ಅಂಡೆ ನಾನು ಚೂರು ಕೈ ಪೊರಿಂಡು ಅವೆ ನನ್ನ ಎಲ್ಲೆಗು ದಿಕ್ಕ ಎಲ್ಲೆ ಚಾಕ ಹಾಪುಂಡತಿ ದೋಸೆ ದೊಟ್ಟಿಗೆ ತಿಂಡ್ರೆ ಓಕೆ ಗೈಸ್ ನಮ್ಮ ಒನಸ್ ಮಾತಾಂಡು ಪೂರ ಬೆಳೆಲ್ಲ ಅಂಡಿ ನನ್ನ ಕಾಂಡೆದ ಇಕ್ಕು ಪೂರ ರೆಡಿ ಮಂದಿ ಓಡತ್ತೆ ಅಂಚ ಪೂರ ರೆಡಿ ಮಂದಿ ದಾಂಡ ಅಡ್ಡೆಗೆ ಐಕ್ ನಿಕ್ಕಂದು ನನ್ನ ಕಾಂಡಲಕ್ಕು ನನೇ ಬೇಲೆ ಕಾಂಡ್ಲಕ್ಕದ ಪೂರ ಮಲ್ಪು ನನೇ ಬೇಲೆ ಅವೇ
ಪಕ್ಕದಾಲೆಜ್ಜಿ ಗೈಸ್ ಇಂತ ಲಾಗಿನ್ ಎಂಡ್ ಮಂತಂದುಲ್ಲೆ ಅಂಚನೆ ಏರ್ ಮಾತ ಎನ್ನ ವೀಡಿಯೋಸ್ ಮಾತ ತೂತುಜಾರು ಮಾತೆಲ್ಲ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುನೇನು ಮದಪೆರ ಪೂಚಿ. ಟೇಕ್ ಕೇರ್ ಬಾಯ್.